तेरेग नमस्कार इंकुलिनी बीच रोड उप्पुन मुಲ್ಪ ಹೊಸ ತಾಂಡ್ ಆಲಿಯಾ ಐಸ್ ಕ್ರೀಮ್ ಪಾರ್ಲರ್ ಚಾಟ್ಸ್ ಆ್ಯಂಡ್ ಸ್ನ್ಯಾಕ್ಸ್ ಬಂದು ಇಡೆ ಬೈದು ಸೊ ಇಂಕಲು ಆರ್ಡರ್ ಮಂದ ಇಂಚೊಂಡು ತೂಕ ಅದೇ ಫುಡ್ ಇಂಚೊಂಡು ಒಂದು ಟೇಸ್ಟ್ ಮಾಡ್ಕೊಡು ಅಂಚ ಬೇಗ ದಾದಾಂಡ ತೆಕ್ಕೋರ್ಲೆ ಮಮ್ಮಿ ಪಂಡೆ ಐ ತಿಂಗಳು ಬರ್ತೀನಿ ಇದ್ರೆ ಇಂಕಲು ಸೀದಾ ಪೋಪುನ ಅದ ಖುಷಿ ಇತ್ತಲೆ ಇಂಕಲು ತುಪ್ಪ ತಿಂದು ತುಪ್ಪ ನಿಕ್ಲಿಗೆ ಇಂಚೊಂಡು ಸ್ವಲ್ಪ ಐದು ಮುಂದೆ ಇಂಚೊಂಡು ನಿಕ್ಕು ತೂಲೆ ಒಂದು ಸೆವೆನ್ ತುಪ್ಪ ವ್ಯಾನ್ ಇಂಚೊಂಡು ಫುಲ್ ಶೋಕ್ ಗ್ರೀನರಿ ಶೋಕ್ ಮಾಡಿದೆ ಇಂಚೊಂಡು ಐ ಥಿಂಕ್ ಹೊಸತ್ತು ತೋಜೋಳಿ ಡೌಟ್ ಐ ಥಿಂಕ್ ಹೊಸ ತಂಡದ ನಮಗೆ ये बुरा ज़्यादा दिव्या नमगे हेलो चैनल दाय बत्तीना मेरे हिडे दाय बत्तीना यार दादा तिनेरे बड़ी मम्मी पालन तिंता किने बत्तीनी तू कहता है दादा तिंता ना दादा ऑर्डर मंदा यार जूस ला ओका चीज ला हां सैंडविच सो कुकुनु ಫಸ್ಟ್ ಟೈಮ್ ಬರ್ತೀನಿ ಇಂಗ್ಲಿಡೆ ಮುಲ್ ಬೀಚ್ ರೋಡ್ ಬರ್ತಾನೆ ಅನಿಯಾ ದರ್ಬಾರ್ ಹೋಟೆಲ್ ಇದೆ ಬರೀಕೆ ಆಲಿಯಾ ಐಸ್ ಕ್ರೀಮ್ ಬಂದು అలాగే दादा पनीर उंडाकलेगु ಮ್ಯಾಂಗೋದ ಕುಲ್ಕಿ ಕುಲ್ಕಿ ಎಡೆಂಡ ಎಂಚೋಡು ಇಕುಲ ಹರದು ಲೆಂಚು ಪೂರ ಬರ್ಲೆ ಪೂರ ಬರ್ಲೆ इंकलो मदनेक बिदाड़नी इंच रेडी आता है तो ले सीरे इंचोड़े ना बोलो अम्मला रेडी आते हैं मदने हाय बल्ले ಹಾಯ್ ನನ್ನ ಮಗಳು ಅಗಲೇ ಗೊತ್ತುಂಡು ಇದು ಶೋಕತ ಹಾಲರ್ತಿ ನಿಲ್ಕೋದಿಲ್ಲ ಅಲ್ಲಿ ಓಕೆ comedy it's something Mari belum.